ಭಕ್ತರೇ, ಒಂದು ಕುಡ್ಲದ ಸುರತ್ಕಲ್ ಕೈತಲ್ದ ಮಧ್ಯ ಗ್ರಾಮದ ಕಮ್ಮಿಡ್ಲ 200 ವರ್ಷರ್ದಲ ಪಿರಾಕದ ಶ್ರೀ ಖಡ್ಗೇಶ್ವರ ಖಡ್ಗೇಶ್ವರಿ ದೇವೇರ್ನ ಚರಿತ್ರೆ. ಪಿರಾಕಡ್ ಮಧ್ಯ ಬೋರ್ಡ್ದ ಜೈನ ಮನೆತನದ ಕುಲು ಆರಾಧನೆ ಮಲ್ತೊಂದು ಬೈದಿನ ದೇವಸ್ಥಾನ ಇತ್ತೆ. ಮಧ್ಯ ಬೋರ್ಡ್ದ ಬಂಟ ಮನೆತನದ ಒಟ್ಟುಗು ಊರು ಗ್ರಾಮ ಸೇರೊಂದು ಆರಾಧನೆ ಮಲ್ತೊಂದುಲ್ಲೇರು. ಪ್ರಶ್ನೆ ಚಿಂತನದ ಪ್ರಕಾರ ಮೂಲ ಉಪ್ಪುನ ದೇವೇರು ಪುರುಷ ಲಕ್ಷಣದ ದೇವಿ ಪಂದ್ ತೆರಿದು ಬೈದನ್ಗೆ ಎಂಚ ಪಂಡ ಒಂಜಿ ಕಾಲೊಡು ಯೋಗಿ ಪುರುಷವರಿ ತಪಸ್ಸು ಮಲ್ತೊಂದು ಉಪ್ಪುನಗ ದೇವೇರು ಕುದುರೆನ ಏರ್ದು ಕೈಟ್ ಕತ್ತಿನ ಪತೊಂದು ಪೊನ್ನ ರೂಪೊಡು ಬನ್ನಗ ದೈವಲು ಆ ಪೊನ್ನ ರೂಪದ ದೇವೇರ್ನ ಪಿರೋಡು ಬರ್ಪೆರಿಗೆ. ಆ ಪೊರ್ತುಡು ದೇವಿ ಪಿರತಿರ್ಗದು ತೂನಗ ದೈವಲೆಗ್ ಆರು ಆನ ರೂಪೋಡು ತೋಜುವೆರಿಗೆ ಉಂದೆನು ತೂಯಿನ ದೈವಲು ಅಲ್ತುರ್ದೆ ಪಿರ ಬರ್ಪೆರಿಗೆ. ಆಣ ರೂಪದ ಪೊಣ್ಣು ದೇವೇರು ಕುದುರೆನು ಮಾಯ ಮಲ್ತದು ಅಲ್ಪನೇ ನಿಲೆ ಆಪೆರ್ಗೆ ಐರ್ದು ಬೊಕ್ಕ ಆ ಜಾಗೆಗ್ ಕುದುರೆ ಮಾರ್ ಪಂದ್ ಪುದರ್ ಆಪುಂಡು. ಕಾಲಕ್ರಮೇಣ ಅಲ್ಪ ದೇವಸ್ಥಾನನೇ ನಿರ್ಮಾಣ ಆಪುಂಡು. ಅಂಚೆನೆ ಈ ಕ್ಷೇತ್ರದ ಜಾತ್ರೆದ ಪೊರ್ತುಡು ಮಧ್ಯ ಬೂಡ್ದ ದೈವಲು ಬಕ್ಕ ಶ್ರೀ ದೈವರಾಜ ಕೋರ್ದಬ್ಬು ದೈವಲ ಬೂಡ್ದ ಕಂಡಡು ಭೇಟಿಯಾದ್ ಐರ್ದು ಬೊಕ್ಕ ದೇವಸ್ಥಾನದ ಎದುರುಡು ದೇವರೆಗೆ ಭೇಟಿ ಕೊರ್ದು ಗುತ್ತು ಬರ್ಕೆ ಜಾಗೆಲೆನು ಲೆಪ್ಪುನಲ ಕ್ರಮ ಉಂಡು. ಐರ್ದು ಬೊಕ್ಕ ದೇವೇರ್ನ ಕಟ್ಟೆ ಪೂಜೆ ಆದ್ ದೇವಸ್ಥಾನಡು ವಿಶೇಷ ರೀತಿದ ಬಲಿ ಸೇವೆಲೆ ಆಪುಂಡು. ಅಂಚಿತ್ತಿನ ಪಿರಾಕ್ದ ಕಾರ್ನಿಕದ ಪುಣ್ಯದ ಮಣ್ಣು ಮಧ್ಯ ಶ್ರೀ ಖಡ್ಗೇಶ್ವರ ಖಡ್ಗೇಶ್ವರಿ ದೇವಸ್ಥಾನದ ಭಕ್ತಿ ಸುಗಿಪು ನಿಕಲ್ನ ಎದುರುಡು.